ದಕ್ಷಿಣ ಕನ್ನಡ ಜಿಲ್ಲೆ ಎನ್ನುವ ಹೆಸರನ್ನ ತೆಗೆದು ಮಂಗಳೂರು ಎನ್ನುವಂತ ಹೆಸರನ್ನ ನಾಮಕರಣ ಮಾಡಬೇಕೆನ್ನುವ ಒತ್ತಾಯ ಇದೀಗ ಹೆಚ್ಚಾಗಿ ಕೇಳಿ ಬರ್ತಾ ಇದೆ. ಇನ್ನು ಶಾಸಕ ವೇದವ್ಯಾಸ್ ಕಾಮತ್ ಕೂಡ ಇದಕ್ಕೆ ದನಿಗೂಡಿಸಿದ್ದಾರೆ. ಇದಕ್ಕೆ ನನ್ನ ಸಂಪೂರ್ಣ ಬೆಂಬಲ ಇದೆ. ಮಂಗಳೂರು ಎನ್ನುವ ಹೆಸರನ್ನೇ ಇಲ್ಲಿಗೆ ಇಡಬೇಕು ಎನ್ನುವ ಆಗ್ರಹ ಆಗಿದೆ ಎಂದು ಅವರು ಹೇಳಿದ್ದಾರೆ. ಸ್ವತಂತ್ರ ಪೂರ್ವದಲ್ಲಿ ಬ್ರಿಟಿಷರಿಗೆ ತುಳುನಾಡು ಎಂದು ಉಚ್ಚಾರ ಮಾಡಲು ಆಗದೇ ಇದ್ದಾಗ ಅವರು ಸೌತ್ ಕೆನರಾ ಎಂದು ಇಟ್ಟಿದ್ದು, ಬಳಿಕ ಅದು ಸೌತ್ ಕೆನರಾ ಆಗಿ ಅದು ದಕ್ಷಿಣ ಕನ್ನಡ ಎಂದು ಬದಲಾಯಿತು. ನಮ್ಮ ತುಳುನಾಡು ಇಲ್ಲಿಗೆ ದೊಡ್ಡ ಕೊಡುಗೆ ನೀಡಿದ ವಿಚಾರಗಳನ್ನೇ ಮುಂದಿಟ್ಟುಕೊಂಡು ಮಂಗಳೂರು ಎನ್ನುವ ಹೆಸರನ್ನ ಇಡುವುದು ಹೆಚ್ಚು ಸೂಕ್ತವಾಗಿದೆ ಎಂದು ವೇದವ್ಯಾಸ್ ಹೇಳಿದ್ದಾರೆ. ದಕ್ಷಿಣ ಕನ್ನಡ ಪಂಪನ ನಮ್ಮ ಜಿಲ್ಲೆದ ಪುದರ್ ದೇತದ ಮಂಗಳೂರು ಪಂಡದ ದಿವೋಡು ಪಂಪುನಂಚಿನ ಭಾರಿ ಒಂಜಿ ಮಲ್ಲ ರೀತಿದ ಹೋರಾಟ ಪರಿಶ್ರಮ ತುಳುನಾಡದ ಸರ್ವ ಧರ್ಮದಕ್ಕೂ ಸರ್ವ ಪಕ್ಷದಕ್ಕೂ ಸರ್ವ ಸಂಘಟನೆದಕ್ಕೂ ಒಟ್ಟಾದ ಮಲ್ಪೋಡು ಒಂದು ಪಂಪುನಂಚಿನ ಚಿಂತನೆ ಮಲ್ತದ ಅದಿತ ಪ್ರಕ್ರಿಯೆಯನ್ನು ಪ್ರಾರಂಭ ಮಾಡಿದರು. ಯಾನೊಂಜಿ ಕುಡ್ಲದ ನಗರ ಭಾಗದ ಶಾಸಕ ಅದು ಯಾನಕ್ಕೆ ಆ ಸಮಿತಿದ ಕುಲು ಮಲ್ಪುನಂಚಿನ ಈ ಒಂಜಿ ಪ್ರಯತ್ನಗೆ ಯಾನ ಶಾಸಕ ಅದು ಯಾನ ಸಂಪೂರ್ಣವಾದ ಬೆಂಬಲ ಉಂಡು. ನಮ್ಮ ಜಿಲ್ಲೆಗೆ ದಕ್ಷಿಣ ಕನ್ನಡ ಅಂದ ಪುದರ್ ಎಂಚ ಬತ್ತಂಡು ದಾಯಗೆ ಬತ್ತಂಡು ಅಂದ ಕೇಂಡ ಪ್ರಾರಂಭದ ಪೋರ್ಚುಗೀಸರು ಬ್ರಿಟಿಷರಿಗೆ ಬಾಯಿಡಾಕಲಿಗೆ ತುಳುನಾಡು ಅಂದ ಪಂಪುನಂಚಿನ ಉಚ್ಚಾರ ಮಲ್ಪರೆ ಆವೊಂದಿತ್ತು. ಐಕಕ್ಕಲು ಸೌತ್ ಕೆನರಾ ಅಂದ ಪಣದ ದಿಯರು ಆ ಸೌತ್ ಕೆನರಾ ಬಕ್ಕ ಸ್ವತಂತ್ರದ ಭಾರತದ ಬಕ್ಕ ಅವು ಸೌತ್ ಕೆನರಾ ಇತ್ತಿನ ಸೌತ್ ಇತ್ತಿನ ದಕ್ಷಿಣ ಕೆನರಾ ಇತ್ತಿನ ಕನ್ನಡ ಅಲ್ಲದಕ್ಕ ಮಲ್ತದ ಆ ರೀತಿಯ ಉಲ್ಲೇಖ ಮಲ್ತೇರ ಅಂದ ಪಂಪುನ ಇತಿಹಾಸ ಪಣಂದು ವಿಶೇಷವಾದ ತುಳು ಭಾಷೆಗೆ ತುಳು ನಮ್ಮ ಸಂಸ್ಕೃತಿಗೆ ಶಕ್ತಿಗೆ ಕೊರ್ಪುನಂಚಿನ ಒವೇ ಒಂಜಿ ಪುದರಿತ್ತಿನ ಅವೇನು ದೀಪುನ ನಮ್ಮ ಜಿಮ್ಮೆದಾರಿ.